तुला वैशू याने ನಾನು ಮಸ್ತ್ ಪ್ರೀತಿ ಮಂತೆ ವೈಶು आणि నీకు ಗೊತ್ತುಂಡತ್ತ ಯಾನ್ ಎನ್ನ ಡ್ಯಾಡ್ನ ಕಾಸರು ಜೀವನ ಅನ್ಕೊಂಡಿದ್ದೆ ಚಿನ್ನು ನನ್ನ ಮಸ್ತ್ ಪ್ರೀತಿ ಮಂತೆ ಆಯನ ಈ ತ್ಯಾಗದ ಎದುರು ಎನ್ನ ತಾಲತ್ತು ತುಯರ ಡ್ಯಾಡಿ ಇರ್ನ ಕಾಸಿಗೆ ಮೂಲ ದಾನ ವ್ಯಾಲ್ಯೂ ಇಜ್ಜಿ ಡ್ಯಾಡಿ ಇರ್ನ ಕಾಸಿರ್ದು ಚಿನ್ನುನ ತ್ಯಾಗದ ತೂಕನೇ ಜಾಸ್ತಿ ಅಂತ ಇರ್ನ ಈ ಕಾಸು ಆಸ್ತಿ ಅಂತಸ್ತು ಮಾತು ಹಿಡಿಯ ನಿಂತ್ಕೊಂಡೆ ನನ್ನ ಎಂಕ್ಲೇರಿಗಳ ದಾದ ಸಂಬಂಧ ಇಜ್ಜಿ ಮಗ ಅಂಚ ಪನೊಚ್ಚಿ ಯಾಂದಾನೆ ಆತಲ ಕಡುಕೆ ಬಂದಿನ್ಯಾನ ತುಲ ಮಗ ಜೋಕುಲಿ ಎಲ್ಲೆ ಪುನಗ ಅಪ್ಪೆ ಅಮ್ಮೆ ಸಾಲ ಮೂಲ ಮಲ್ತದು ಸಾಲೆ ಕಾಲೇಜಿಗೆ ವಿದ್ಯೆಯನ್ನು ಕಳಪು ಅಂಡ ನಿಕ್ಲಿಗೆ ಬಂಗಲ ಗೊತ್ತಾಯಿರ ಬಲ್ಲಿ ಪಂಡದು ಆನ ನಿಕ್ಲು ಈ ಪೊರ್ತುಲು ಸಾದಿ ತತ್ತದು ಲವ್ ಪಂಪುನ ಬಲೆಕ್ಕ ಬೂರ್ದು ಓಲು ನಿಕ್ಲ ಜೀವನ ಹಾಲಾಪುನು ಪಂಪುನ ಕೋಡಿಗೆಗೆ ಯಾನು 5 ಲಕ್ಷ ಬದಿಕೆಂಡೆ ದಯಪಂಡ ಕಾಸ್ತ ವ್ಯಾಲ್ಯೂ ನಿಕ್ಲಿ ಗೊತ್ತಾವಡು ಪಂಡದು ತೂಲೆದನು ಈರ್ಲ ವೈಶುಲ ಒರಿಯನೋರಿ ಮಸ್ತ್ ಪ್ರೀತಿ ಮಾಲ್ತಿನಾಕುಲು ನಿಜವಾದ ಪ್ರೀತಿ ಮಾಲ್ತಿನಾಕುಲು ಏಪಲ ದೂರ ಅವರ ಬಲ್ಲಿ ದೂರ ಅಂಡ ಪ್ರೀತಿ ಪಂಪಿನ ಪದಕ್ಕೂ ಅರ್ಥನೇ ಪೂಜಿ ನನ್ನ ಮಾಫ್ ಮಲ್ಪಲಿ ಚಿನ್ನು ಯಾನೇರಿನ ಅರ್ಥ ಮಲ್ದೇಜಿ ತುಲ ವೈಶು ಏತು ಪಂಡಲ ಯಾನ್ ಗತಿದಾಂತಿ ನಾನ ಯಾನ್ ಸೈತಂಡ ತುಲ್ಪರ್ ಏರ್ಲೆಜ್ಜೆ ಬಾನದ ಬೊಲ್ಲಿಗೆ ಕೈಪಾಡ್ನಾತ್ ಮಲ್ಲ ಜನ ಯಾನ ಈ ಪನೊಂದಿತ್ತಾತ ನರಮಾನಿಗೆ ವಿದ್ಯೆದ ಕಾಸಲಿತ್ತನ ಮಾತ್ರ ಬೆಲೆ ಅಂದು ಯಾನು ಮಾಪು ಮಲ್ಪರೆ ಎಂಕಲ ನಿಕ್ಕಲ ದಾದ ಸಂಬಂಧ ದೇವು ఆయన గతిదాంతినాయి అనాథి పండు పనొందులేత్త ಆಯ ಅನಾಥ ಎತ್ತು ಮದುಮೆದು ರಡ್ಡೆ ದಿನಟ್ಟು ಮದುಮೆದು ಅಪ್ಪೆಮ್ಮನ್ನು ಬುಡ್ದು ಬೇತ ಇಲ್ಲು ಮಲ್ತು ಕುಲ್ಲುವೆರತ್ತ ಅಕುಲು ಅನಾಥೇರು ಪ್ರಾಯದ ಅಪ್ಪೆಮ್ಮನ್ನು ಬುಡ್ದು ಪಿದಾಯುರುಡು ಪೋದು ಕುಲ್ಲುವೆರತ್ತ ಅಕುಲು ಅನಾಥೇರು ಪ್ರಾಯದ ಅಪ್ಪೆಮ್ಮನ್ನು ಆಶ್ರಮಕ್ಕೆ ಪಾಡ್ದು ಪಿದಾಯುರುಡು ಪೋದು ಕುಲ್ಲುವೆರತ್ತ ಅಕುಲು ಅನಾಥೇರು ಸಂಬಂಧದ ಅರ್ಥ ಗೊತ್ತು ದಾಂತಿನ ಈ ಚಿನ್ನು ಈ ಅಕ್ಕನ ಮಾಪು ಮಲ್ಪ ಚಿನ್ನು ಈ ಅನಾಥ ಎತ್ತು ಚಿನ್ನು ಅನಾಥ ಎತ್ತು ನಿನ್ನಂಚಿನ ಮಗೆ ಎನ್ನ ಬಂಚಿಡಿ ದಾಯ ಪುಟ್ಟದ ಮಗ ಇಟ್ಲ ಚಿನ್ನು ನಿಜವಾದಲ ಬಂಗಾರ ಮನಸ್ಸದ ಚಿನ್ನು ನಿಕುಲ್ ಮಾತ ತೆರೆದಿನಾಕು ಜೋಕುಲ್ ತಪ್ಪು ಮಾಲ್ತಂಡ ಬುದ್ಧಿ ಪನ್ಪಿನಾಕು ಅಪ್ಪೆ ಅಮ್ಮೆ ಜೋಕುಲ್ನ ಭವಿಷ್ಯ ಎಡ್ಡವರೆ ಎತೋ ಕಷ್ಟ ಬತ್ತ ಸಾಂಕ್ವೇರು ಹಿರಿಯಾಕುಲ್ ಈತು ಪಂಡಿ ಬೊಕ್ಕ ಎಂಕಲ್ನ ಸಂಬಂಧ ಇನ್ನಿದ ಬಕ್ಕ ಪರಿಹಾರದ ಬಲ್ಲಿ ಪರ್ದಿ ಇಂಚಿನ ಪುರ ಸಂಬಂಧ ಆಲಾಪುನ ಪಂಡದು ಎನ್ನಲ್ಲ ಎನ್ನ ಮಗಲೇನು ತೂದು ಕಲ್ಪೊಡು ಎಂಕದ ಏತ್ತು ಸಂಬಂಧ ಆಲಾಂಡು ಪಂಡದು ಹೌ ಎಂಕು ಗೊತ್ತು ಐಕೋಸ್ಕರ ಪಣೊಂದುಲ್ಲ ಇನ್ನಿದ ಬಕ್ಕ ನಮ್ಮ ಏರ್ಲ ಪರಿಹಾರದ ಬಲ್ಲಿ ಆಂಡತ್ತ ಇಕ್ಲ ಪ್ರಾಬ್ಲಮ್ ಪೂರ ಸಾಲ್ವ್ ಆಂಡತ್ತ ಇದ್ದತುಲೆ ಸಮಯ ಮೀರೊಂದು ಮುಹೂರ್ತ ಕರಿಯೊಂದು ಮದ್ಮೆ ಮಾತು ಮುಗಿಪುಗ ಬಲ್ಲಿ ದಾದ ಅನ್ಪಾರೆ सर्वमंगल मांगल्ये शिवे सर्वार्थ साधिके शरण्ये त्र्यंबके गौरी नारायणी नमोस्तुते माले पाडू आणेया शुभगे त्वं जीव शरदशतम् मांगल्यं तन्तुना नेन मम जीवन हेतुना मांगल्यं तन्तुना नेन मम जीवन हेतुना कंठे बध्नामि शुभगा त्वं जीव शरदशतम्
ಓಂ ಶಾಂತಿ ಶಾಂತಿ ಶಾಂತಿ. ಕಲ್ಯಾಣಾದ್ಭುತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನಿ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮೋ. ಶೀಘ್ರಮೇವ 12 ಸಂತಾನ ಪ್ರಾಪ್ತಿರಸ್ತು. ನೂರು ಕೋಟಿ ಜನುಮಗಳು ಬರಲಿ ಗೆಳೆಯ ಎಂದು ನಿನ್ನ ಒಲುಮೆಗರಿ ಇರಲಿ. ಹಾಲು ಜನಿನಲಿ ಸೇರಿದಂತೆ ಸೇರಿ ಬಾಳುವೆ ಜೊತೆಯಂತೆ ಅನವರತ ನಗು ನಗುತ್ತಾ. ಅನುರಾಗದ ಅನುಬಂಧ ಏಳೇಳು ಜನುಮದಲು